ಅಶ್ವಿನಿ ಆರ್ ಶೆಟ್ಟಿ ಎನ್ನ ಚಾನಲ್ ಬಲ್ಲಾಲ್ಸ್ ಕ್ಯಾಬೂಸ್ಗೂ ಸ್ವಾಗತ. ಇನಿ ಯಾನು ಬೀಜಡ್ ಮಲ್ಪುನಂಚತ್ತಿನ ಒಂಜಿ ಕೈಪು ಕಾಜು ಮಸಾಲಾನ ಎಂಚ ಮಲ್ಪುನ ಒಂದು ನಿಗಲ್ಲೊಟ್ಟು ವಿಡಿಯೋನ ಶೇರ್ ಮಲ್ಪುವೆ. ಅವೆನೆಂಕಲು ಚಪಾತಿ ದೊಟ್ಟುಗು ರೋಟಿ ಅತ್ತಂದೆ ನೀರ್ ದೋಸೆ ನುಪ್ಪು ದೊಟ್ಟುಗ್ಲ ಮಸ್ತ್ ಎಡ್ಡೆ ಅದು ಕಾಂಬಿನೇಷನ್ ಮಲ್ತೊನ್ನೊಲಿ ನಿಗಲೆಗ ಮಾತ ಇಷ್ಟ ಆಪುಂಡು ಎನ್ನೊಂದೆ ಎನ್ನ ವಿಡಿಯೋ ಅಥವಾ ರೆಸಿಪಿ ನಿಗಲೆಗ ಇಷ್ಟ ಅಂಡ ಒಂಜಿ ಲೈಕ್ ಕರ್ಲೆ ನಿಗಲ ಫ್ರೆಂಡ್ಸ್ ನಗಲೊಟ್ಟು ಶೇರ್ ಮಲ್ಪ್ಲೆ ಅತ್ತಂದೆ ಎನ್ನ ಚಾನೆಲ್ ಅನ್ನು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಕಾಜು ಮಸಾಲ ಮಲ್ಪರೆ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ಯಾನ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ತೋಜಾ ಒಂದುಲ್ಲೆ ಫ್ರೆಂಡ್ಸ್. ಒಂದು ಮಸ್ತ್ ರಿಚ್ ಆಯಿನ ಒಂಜಿ ಡಿಶ್. ನೆಟ್ ಕಾಜೂಸ್ ಆರ್ ದ ಮೇನ್ ಇಂಗ್ರೀಡಿಯೆಂಟ್ಸ್. ಐಕಾದ ದುಂಬಾಗ ಯಾನು ಬೆಚ್ಚ ಆತಿನ ಒಂಜಿ ಬಣಲೆಗ್ ಒಂಜಿ ಸ್ಪೂನ್ ದಾತ ಎಣ್ಣೆ ಪಾಡಿಯೇ ಓವುಲ ಎಣ್ಣೆ ಹಾಪುಂಡು ತೂಲೆ ದಾದ ಮಾತ ಇಂಗ್ರೀಡಿಯೆಂಟ್ಸ್ ಆ್ಯಡ್ ಮಲ್ತೊಂದುಲ್ಲೆ ಪಂಡದು. ಒಂಜಿ ತುಂಡು ಶುಂಠಿ ಬೊಕ್ಕವಂತೆ ಬೆಳ್ಳುಳ್ಳಿ, ರೆಡ್ ಗ್ರೀನ್ ಚಿಲ್ಲೀಸ್, ರೆಡ್ ನೀರುಳ್ಳಿನ ರಫ್ ಆದ ಚಾಪ್ ಮಲ್ತೊಂದೆ, ಟೊಮೆಟೊನ್ಲ ಅಂಚನೆ ರಫ್ಲಿ ಚಾಪ್ ಮಲ್ತದು ಆ್ಯಡ್ ಮಲ್ತೆ. ಒಂದೇನೊಂಚೂರು ಅಂಚನೆ ಫ್ರೈ ಮಲ್ಪುಗ ಪಂಡ ಪಜ್ಜಿ ವಾಸನೆ ಪೋಡು. ಒಂಜಿ 5 ಮಿನಿಟ್ ಮೀಡಿಯಂ ಫ್ಲೇಮ್ ಎಂಕಲ್ ಇಂಚನೆ ಮಲ್ತೊಂದು ಉಪ್ಪೋಡು ತುಲೆ ಕಲರ್ ಮಾತ ಚೇಂಜ್ ಆಯಿ ಬೊಕ್ಕ ಒಂದನೆ ಎಂಕಲ್ ಒಂಜಿ ಪ್ಲೇಟ್ಗೆ ಟ್ರಾನ್ಸ್ಫರ್ ಮಲ್ತದೀಕ ಚಪ್ಪೆ ಆಯಿ ಬೊಕ್ಕ ಅವೆನ್ ಕಡೆ ಓಡು ಮಿಕ್ಸ್ ಎರಡು ಐಕೊಂಜಿ ಹಿಡಿದಾತು ಬೀಜಲ ಪಾಡೋ ನೋಡ ಹಾಪುಂಡು ತುಲೆ ಹೊರ ಕಡೆ ಐಕ್ ಒಂಜಿ ಹಿಡಿತಾತು ಬೀಜ ಪಾಡ್ದು ಕುಡ ಕಡೆ ಒಂಬೆ ಇತ್ತೆ ಅವೇ ಪ್ಯಾನ್ಗು ತುಪ್ಪನ್ ಪಾಡೊಂದುಲ್ಲೆ ಐಟ್ ಒಂತೆ ಬೀಜ ನಮ್ಮ ರೋಸ್ಟ್ ಮಲ್ತು ನೋಡು ತುಲೆ ಒಂತೆ ಇಡೀ ಬೀಜಗೆ ತೊಂದೆ ಒಂಜಿ ಅರ್ಧ ಇತ್ತಿನ ಹಾಫ್ ಇತ್ತಿನ ಬೀಜಗೆ ತೊಂದೆ ತುಂಡು ಬೀಜ ನಿಗಲು ಓವೆನ್ಲ ಚೂಸ್ ಮಲ್ಪೋಲಿ ಅವೇನು ಕಲರ್ ಚೇಂಜ್ ಆನ ಮುಟ್ಟ ಒಂತೆ ರೋಸ್ಟ್ ಮಲ್ತೊಂಗ ಇಡೀ ಬೀಜ ಪಾಡಂಡ ಇಂಕಲ್ನ ಡಿಶ್ ಪೊರ್ಲು ತೋಜುಂಡು ಪಂಡದ ಅರ್ಧದಾತ ಇಡೀ ಬೀಜ ಆ್ಯಡ್ ಮಲ್ದೆ ಆತೆ ಕಲರ್ ಚೇಂಜ್ ಹಾಕಿನೇ ಅವೇನು ಯಾನು ಒಂಜಿ ಬೌಲುಗು ಟ್ರಾನ್ಸ್ಫರ್ ಮಲ್ತದ ದೆತ್ತದಿಯೇ ಇತ್ತೆ ಕೂಡ 2 ಸ್ಪೂನ್ ದಾತು ತುಪ್ಪ ಪಾಡಿಯೇ ಬಡ ಸೊಪ್ಪು ಒಂಜಿ ಸ್ಪೂನ್ ದಾತು 2 ರೆಡ್ ಬಿರಿಯಾನಿದ ಇರೆ ಒಂತೆ ಫ್ರೈ ಮಲ್ತೊಂಗ ಅವೇನು ಇತ್ತೆ ತೂಲೆ ನಮ್ಮ ಗ್ರೈಂಡ್ ಮಲ್ತದೀತಿನ ಮಸಾಲಾ ಪೇಸ್ಟ್ ಉಂಡತ್ತೆ ಅವೇನು ಪಾಡಿಯೇ ಏತು ಪೊರ್ಲುದ ಕಲರ್ ಬೈದನತ್ತೆ ಕನ್ಸಿಸ್ಟೆನ್ಸಿ ತೂಲೆ ಒಂಜಿ ಸ್ಪೂನ್ ದಾತ ಗರಂ ಮಸಾಲದ ಪೊಡಿ ಒಂಜಿ ಸ್ಪೂನ್ ರೆಡ್ ಚಿಲ್ಲಿದ ಪೊಡಿ ಅರ್ಧ ಸ್ಪೂನ್ ದಾತ ಮಂಜಲ್ದ ಪೊಡಿ ಕನ್ಸಿಸ್ಟೆನ್ಸಿಗಾದ ಒಂತೆ ನೀರನ್ನ ಆ್ಯಡ್ ಮಲ್ತೋನಲ್ಲಿ ಮಿಕ್ಸಿನ ದೆಕ್ಕದ್ಲ ಪಾಡ್ಲೆ ಸರಿಯಾದ ಕೊದಿ ಬತ್ತಂಡು ರುಚಿಕ ಬೋಡಾಯಿನಾತು ಉಪ್ಪು 2 ಸ್ಪೂನ್ ದಾತು ಅಮೂಲ್ ಫ್ರೆಶ್ ಕ್ರೀಮ್ ಅಮೂಲ್ ಫ್ರೆಶ್ ಕ್ರೀಮ್ ಇಜ್ಜಡ ಪೇರದ ಕೆನೆನ ಒಂಚೂರು ಸ್ಪೂನುಡು ಬೀಟ್ ಮಲ್ತದು ಪಾಡೊನ್ಲೆ ಬೇಗನೆ ಒಂದೇನು ಮಲ್ತೊನ್ನೊಲಿಯತ್ತೆ ಇತ್ತೆ ರೋಸ್ಟ್ ಮಲ್ತದೀತಿನ ಬೀಜನ ಆ್ಯಡ್ ಮಲ್ತೆ ಒಂಜಿ 2 ಮಿನಿಟ್ ಕೊದಿ ಬರಡಾತೆ ಮಿತ್ತಗ ಒಂಜಿ ಸ್ಪೂನ್ ದಾತ್ ಕಸೂರಿ ಮೇಥಿ ಕಟ್ ಮಲ್ತದೀತಿನ ಕೊತ್ತಂಬರಿ ಸೊಪ್ಪು ಪಾಡಿಯೇ ಹನಿ ಆಪ್ಷನಲ್ ಬೋಡಿತ್ತನ ಪಾಡೊನ್ನೊಲಿ ಇಜಿಂಡ ಮಲ್ಲೆಜ್ಜಿ ಯಾನು ಒಂಜಿ ಸ್ಪೂನ್ ದಾತ ಆ್ಯಡ್ ಮಲ್ತೆ ತಿಗತ್ನೈ ಒಂತೆ ಸ್ವೀಟ್ನೆಸ್ ಕೊರ್ಪುಂಡು ಎಂಕಲ್ನ ಕೈಪುಗು ಎಸ್ ಈತ್ ಮಲ್ತಂಡ ಎಂಕಲ್ಲ ರುಚಿಯಾಯಿನ ಕಾಜು ಮಸಾಲ ಸರ್ವ್ ಮಲ್ಪರ ರೆಡಿ ಆತಂಡು ಎನ್ನ ವಿಡಿಯೋಗೊಂಜಿ ಲೈಕ್ ಕೊರ್ದು ಶೇರ್ ಮಲ್ತದು ಎನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಫ್ರೆಂಡ್ಸ್. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.